ಸಂಪತ್ತು ನಮ್ಮಡ ಇತ್ತುಂಡ ಐಕು ಯೋಗ ಬಣದಿಲ್ಲ ಇತ್ತಿನ ರಚನೆ ಮಲ್ಪನೆ ಕ್ಷೇಮ ಬಣದಿಲ್ಲ ಇನ್ನೊಕ್ಕರು ಬಂಡರಿಗೆ ಬೊಕ್ಕೊಂಡೆ ಸಂಪತ್ತನ್ನು ತೂದು ಅವು ಎಂಕು ಬೋಡು ಎಂದು ಬಂದು ಬಯಸಿಂಡ ಅಂಚಿನ ಕಡೆಯನ್ನು ಮಸ್ಸರಿ ಎಂದು ಬಂಡರಿಗೆ ಎರ್ಮಾಲ್ ಬೂಡ್ದ ಕುಳಿಗೆ ಎಣ್ಣೆ ಒಣ್ಣೆನ ಕುಳಿಗೆ ನಮ್ಮ ಊರಿಗೂ ದಂಡ ತಂದು ಬತ್ತರಿಗೆ ಇತ್ತೆ ಬರಂದಿನ ಪಿಸಿರು ಬೊಕ್ಕೆಯಪ್ಪ ಬರ್ಪೀನಿ ಅಪ್ಪೇನ ಸೀದಾ ಸರಿಕೋರೆ ಕೈಕೋರ್ನಾಗ ಊರಿಗೋರಿ ದಾಳಿ ಮಲ್ಪನಾಗ ಪ್ರಾಣ ಕೊಡ್ತಾಂಡಲ್ಲ ಮಾನ ನೋಡ್ಕೊಂಡು ಬಂತೇಳಿ ತಡ ಮಲ್ಪನು ಸರಿಯತ್ತು ಮತ್ತಿನಂಚಿನ ಎಣ್ಣೆ ಒಣ್ಣೆನ ಜುಟ್ಟುಗೂ ಜುಟ್ಟು ಕಟ್ಟದು ಮಾರಿ ಗುಡಿಕು ಕುರಿ ಕಟ್ಟಲಕ್ಕೆ ಕತ್ತರಂಡು ಅಣ್ಣನಟ್ಟಕ್ಕೂ ಸೇರೊಂದು ಎನ್ನ ಊರಿಗೂ ದಂಡಿದೆತ್ತೊಂದು ಬತ್ತತ್ತ ಅಂದಯ್ಯ ಒರಿ ಅರಸು ಬೊಕ್ಕೊಂಜಿ ಊರಿಗೂ ದಂಡಿದತ್ತೊಂದು ಬಿಟ್ಟು ಪೋಂಡ ಕೊಂಚ ಸರಿಯಾಯನ ಕಾರಣ ಉಂಡಿಗೆ ಒರಿ ಒರಿ ರಡೆಗೆ ಲೋಕೊಡು ಮೂಜಿ ಕಾರಣ ಉಂಡಿಗೆ ಕಾಂಚನ ಕಾಮಿನಿ ಕಾಶ್ಯಪಿ ಅಂದಯ್ಯ ಎಂಕಲ ಮುರ್ದ ಕಲ್ವಿಯರು ನಿಕಲ ಮುರ್ದ ದೇವಸ್ಥಾನದ ಬಂಡಲು ಕೈ ಮಾಡ್ತಾರೆ ಅಲ್ಲ ಅತ್ತು ಎಂಕಲ ಮುರ್ದ ಜವಣ್ಣರು ನಿಕಲ ಮುರ್ದ ಹೊಣ್ಣುನ ಮಿತ್ರ ಸವಾರಿ ಮಾಡ್ತಾರೆ ಅವು ರಡ್ಡು ಬಂಡ ನಿಜನ ಕಾರಣ ಹೋಯ್ಯವು ಇಡೆಮುಟ್ಟ ದಂಡವತ್ತದ ಬರೋಣ ಬಲವಾಯಿನ ಕಾರಲವೇ ಅಂತ ಹೂ ಕಾರಣ ಎನ್ನ ಅಪ್ಪಾಜಿ ನಿನ್ನ ಅಮ್ಮೆ ಕೆರಿಯರತ್ತ ಐಕ್ಯವತ್ತಿನ ಹೌದಾ ನೆಂಚಾಂಡಿಯ ಎನ್ನ ಅಮ್ಮೆ ನಿನ್ನ ಅಪ್ಪಾಜಯ ಎನ್ನವು ಅಂಚಿನ ಮನ್ಪಿನಿಯಾನೆ ಅಂದ ಅಂಪೆ ಒಂಜಿ ಸರಿಯಾದಕ್ಕೇನು ನಾಲು ದಿನ ಈ ಲೋಕದ ಬಲ್ಪನು ತೂಡು ಬಂತಿನ ಆಸೆ ನಿಕ್ಕಿತ್ತು ನಾಂಡ ನಿನ್ನ ಪಟ್ಟದ ಮನೆಗೆ ಎಂಕ್ಲೆ ಕೊರನಾಂಡ ಎಡ್ಡೆವು ಇದ್ದಿಂದ ಪತ್ತಿನ ಈ ಸೂರ್ಯಡು ನಿನ್ನ ತಲೆವು ಇತ್ತೆ ನಿನ್ನ ಅಮ್ಮನ ಎನ್ನ ಅಮ್ಮೆ ಕೇಳ್ತೀನಿ ಅಂದೆ ಎನ್ನದಾದ ತಪ್ಪುಂಡು ನಿನ್ನದ ಆನೆಗೆ ಜಲವನ್ನು
ಬತ್ತಿನಾಯೆ ಅಂಕದ ಕಲಟು ಸುರಿಯಲು ಬೀಜ ಒಂದು ಬತ್ತಾನ ಬಿಂಕದ ಬಿರ್ಸೆ ಬೀರಣ್ಣೆ ಬೀರಣ್ಣೆ ನಾಡೊಂದು ಕೊಯ್ನಂಚಿನ ಬೂರಂಜಿ ಎನ್ನ ಕಾರಿಗೆ ತಿಕ್ಕಿದೆ ಅಂದಯ ಹಣೆ ಬರ್ರ ಕೆಟ್ಟಿನಯ ಈಲಾತಿ ನಿನ್ನ ಅಮ್ಮೆಲಾತಿ ಅಂಕದ ಕಲಟು ಮೋಸೊಡಿಯನ್ನ ಅಪ್ಪಾಜಿನ ಕುತ್ತದು ಕೆರಿಯರಿಗೆ ಅಂಕದ ಕಲಟು ಮೋಸೊಡಿ ಎಂಚ ಕುತ್ತುನಿಯ ಚೀತನೆ ಕುತ್ತೊಡು ಎಂಕ್ ಪ್ರಜೆಕುಲು ಬಂತಿನಂಚಿನ ವಿಷಯ ಏರೇರು ಬಂಡಿರುತ್ತಿದ್ದೆ ಅದಕ್ಕೊಂದು ವರ್ಪ ಮಾರ ಎನ್ನ ಅಮ್ಮೆರನಿ ಕೆರ್ತಿನ ಈಲ ತುತ್ತು ಜಯ ಅಲ್ಲ ತುತ್ತು ಚಂದ ಪಕಡಂಗ ನಿಕ್ಕಿ ಏನಡ ಬಗೆದಾಗಿ ಬಗೆ ಉಣ್ಣೆಯ ಎನ್ನ ಅಮ್ಮೆರ್ನ ಆತ್ಮಗು ಶಾಂತಿ ದಿಕ್ಕೊಡುಂದಾಂಡ ಎನ್ನ ಅಮ್ಮೆರನಿ ಕೆರ್ತಿನಂಚಿನ ಮಗನ ಕೆರ್ಂದ ಅದಕ್ಕೆ ಶಾಂತಿ ದಿಕ್ಕು ಒಂದು ಅಜ್ಜಂತ ಬಂಡರ ನಿಕ್ಕು ಯಾನೆ ಬಂದ ತೋಜಿನ ನಿನ್ನ ತರೆ ರಟ್ಟ ನನಗೆ ಏರು ಬರ್ಸಿರ್ತಿದ್ದೆ ಒಟ್ಟು ತರೇ ತರೆಯನ್ನು ಕೈ ಸೋತು ಪೋಯೆ ಉಂತರೆ ನೆಲಜ್ಜಿ ಪಂಡ ಜನಜ್ಜಿ ಸಿದ್ದು ಸಾಯ್ತು ಬಾಡು ಯಾನಲ್ಲ ಮಾರಿಗುಡಿತ ಪಾತ್ರಿ ಬಂದಿನ ಮಾರಿಗುಡಿತ ಪಾತ್ರಿ ಅಂಡ ಕೈ ನಿಲ್ಕ ಬಲವಾರ್ದು ಊರ್ಡ ಬಳಿವಾರಿ ಒಂದು ಪೂಜಾ ಅವ್ವಾತಿ ಸಯ್ಯಡ್ ಅವು ಪಡ್ದು ದಾನೆ ನೀರಿನ ಅವಸ್ಥೆ ಇಂಚಾತಿನಿ ಬಾರಿ ಮಂಡೆ ಬಿಚ್ಚಡುಲೆ ದಾನೆ ಯೋಡು ಬಾರಿ ಪೆಟ್ಟತ ಮಾರಯ ಪೆಟ್ಟ ಅಂದು ಏರಿಗೆ ಎರ್ಮಾಲ ಕುಲ್ಗೆ ಎಣ್ಣೆ ಬಂದ್ರೆ ಮೆಕ್ಕೆ ಬಲ ಏನಕು ಮೆಕ್ಕೆ ಬಲ ನೋತೊಂದು ಸಯ್ಯ ನಂಕದಾನೆ ಮಂಡೇಶ ಅಂಚಂತ ಮಂಡನ ಎನ್ನಡ ಬುಕ ಅಕುಲ್ ನೋತೊಂದಿನತ್ತು ಬುಕ ನಮ್ಮ ಊರಿಗೂ ದಂಡು ಎತ್ತೊಂದು ಬತ್ತೀರ ಈರ್ ನಾಡೇಗ ಬರೋಲಿಯಾ ಈರ್ ಬಿಡುವಾರ ಬಿಡುವೇನಾ ಅಯ್ಯೋ ಕೇಸಾಯ್ ಕೆರ್ತು ಪಾರಕ್ಲಿ ಸುರು ಬತ್ತೆ ಮೆಕ್ಕಿ ಹಾ ಆಯಾಕೆ 4 ಪೆಟ್ಟಿ ಎತ್ತದೆ ಮಾರಯ ಆಯ್ ಬಲ್ತಿ ಸಾಜಿರು 16 ವರ್ಷ ಪಂತಿ ಪಡಿ ಹೊರಗೇಟ ಪೆಟ್ಟಿಡು ಸೋತು ನೀಡಿದ ಬುಕ್ಕನ್ನ ಆಯ್ ಬುಕ್ಕ ಬದುಕೇರವಲ್ಲಿ ಒಲ್ಪಾಂಡಲ ಒಂದು ಹೊಟ್ಟೆ ತಿಪ್ಪಿಡುವಂತೆ ನೀರು ಅನ್ನದ ಆಯ್ತು ಮೂಕು ಮುರ್ಕದು ಸಯ್ಯೋಡು ಆಯ ಸಾಯ್ತದ ಪೇ ಬದುಕದ ಪೇ ನನ್ನ ಆಯ್ನ ವಿಚಾರ ಬಿಡು ಬುಡ್ಕ ಬೆರಿಕು ಬತ್ತೆ ಬಲಯೇ ಕಾಡು ಬತ್ತೆ ನೆಲಕ ಹಾಕೊಡೋದು ಮುಂಕು ಮುಟ್ಟ ಮನಸ್ಸು ಹಾಕದ ಪರೀರಿ ಅಂಡ ದಾನೆ ಮಲ್ಪುನ ದಾನೆ ಅಂಡನ್ನ ಮೆಗ್ಗೇನು ಸೋಪಾಯಿ ನಂದ ಅಂದು ಪಲಯಡ ಯಾನೇ ಸೋತೆ ಮೆಕ್ಕೆ ಈರು ಸೋತನ ತನ್ನ ಈರಿನ ದೈವೋಳೇ ಸೋಪಾಯಿ ನಪ್ಪ ದೆಪ್ಪಾಡು ಎನ್ನ ಮಂಡೆ ಬೆಚ್ಚಡಿ ಯಾನುಲ್ಲೆ ಮಾರೆ ಮಂಚದ ಇಂದೇ ಓ ಅಣ್ಣ ಇತ್ತೆ ಮೆಗ್ಗಿಯನ್ನು ಈರು ಸೋಪಾಯಾರ ಯಾನೆ ಪಲಾಡ ಈರ್ದೆ ಸೋತಾನೆ ಪನೀತ್ ಗೋಸುಮಾರಿ ಅಂಡ ಪನೀತತ್ತು ಇನಿಗೆ ಅಂಡಾವಟೆ ಗೋಸುಮಾರಿ ಆತನು ಸಯ್ಯಾಡಿ ಬುಡ್ಕ ಆ ವಿಷಯ ಬಿಡು ಸಯ್ಯಾಡಿ ನೀಡೊಂದು ಪ್ರಶ್ನೆಗೆ ಅಂತ ದಾನೆಣ್ಣ ಮಾನಮಲ್ಲೆನ ಪ್ರಾಣಮಲ್ಲೆನ ಏರ್ ಬನ್ನೆ ಮಾನಮಲ್ಲೆ ಅಂದು ಪ್ರಾಣಮಲ್ಲೆ ನರಮನೆ ಅದು ಪ್ರಾಣ ಒಂಜಿ ಒರಿನ ನಂಡ ಮಾನ ಬಟ್ಟಿ ಸಂಪಾದನೆ ಆಳ್ತಾರೆ ತಿಳಿದಿದೆ ಅಂದೆ
ಶಾಸ್ತ್ರ ಬಂತಿನ ನವ್ಯತ ಹಾ ನಿನ್ನ ಇಲ್ಲಗ ಸೂಬೂರಾಡು ಸೂಬೂರ್ದು ಬತ್ತದು ಸುಡುಕಾರಿ ಆವಾಡು ನಿನ್ನ ಬೊಡದಿ ಜೋಗುಲಾಟ ಜಪ್ಪಾಡು ನಿನ್ನ ಬುಡದ ಜೋಕುಳು ಜೆತ್ತದು ಬುಡೇರಾಡು ಅಲ್ಪ ನಿನ್ನ ಸಂಪತ್ತನ್ನು ಕಳುವೇರು ಕಂಡುದುಕೊಂಡು ಕಂಡದು ಕೊನಾಡಂಚೆ ಸೈತ್ಯಪಾಡು ಆಂಡಲ ಆಂಡಲ ಪ್ರಾಣದ ತುಣಚ್ಚಿ ಹಾ ಆತ್ಮಹತ್ಯೆ ಮಹಾಪಾಪ ಪ್ರಾಣ ಒಂಜಿ ಒರಿನಂದ ಎಲ್ಲ ಎಂಚಿನಲ ಮಲ್ಕೊಲಿ ಅದಕ್ಕೆ ಉದಾಹರಣೆ ಕೊಡ್ತೀರಾ ಎಂತ ಬೊಡದಿ ಸೈತನ್ನ ನಾಲು ಮದ್ಮೆ ಅವಲಿ ಆವಲಿ ಜೋಕುಲೇನು ಪದ್ರಾಡು ಪುಟ್ಟಾವಲಿ ಬುಟ್ಟಾವಲಿ ಇಲ್ಲಿ ಕಂಡುದಂಡಲ ಮಾಲಿಗೆ ರಡ್ಡು ಮಾಲಿಗೆ ಅದ ಕಟ್ಟಾವಲಿ ಅಂಡ ಅಪ್ಪೆಮ್ಮೆ ಸಾವಿರ ದಿಕ್ಕು ಓ ಇತ್ತಿನಗಲೆ ಬಿಡ ಅಪ್ಪೆಮ್ಮೆ ನಮ್ಮಲ್ಲ అంటే అప్పెమ్మ ఉండేటికి మాత్రం అప్పెమ్మ ఉందచ్చి అప్పెమ్మ నుంచి మోకే తోజావు నకులు నంక మోకే తోజారు దనదికాయరా ಕೀರ್ತಿ ಮಲ್ಪನಾಥ బొక ಸಿದ್ದು ఓ ಎಂಕಿ ಏರುಲೇರು ಸಿದ್ದು ఏరు ఇయ్యరన్న దానికి ఈ తెల్ల సమస్య వచ్చేటికి మళ్ళా ఆకాశాన్ని మండేకి ఊర్లేక మల్పోరన్న ಎಂಕ ಉಂತರೆ ನೆಲೆ ಇಜ್ಜಿ ಬಂಡ ಜನ ఏరి పనియార యానిజ్జ ఉంతేర నెల ఇజ్జ ಓಲುಂಡು ఉద్యార ಉದ್ಯವರ ಈರ್ನ ಪಲಿನನ್ನ ಉದ್ಯಾವರದ ಅರಸುಗು ಮದಿಮೆ ಮಾಡ್ತದ್ದು ಕೊಡ್ತಾನೆ ಈರು ಮೂಳು ಸಾದಿರುಂತದ್ದು ಮಂಡೆಗಿರು ಮುಂದುಲ್ಲಾರು ಎಂಕೇರು ಉಳ್ಳೇರು ಅಡೆ ಬೋಲೆ ಸಿದ್ದು ಸಾದಿ ಸರಿಜ್ಜಾನ್ ದಯಗಿ ಈ ಆಟೋ ಹೋತನ ಆಟೋಗೋ ರೋಪೆ ಅಟ್ಟು ಭಾಗವತರು ಪದ್ಯವಂತರು ಗೊತ್ತು ದಾನೆ ಅಂತೀರಿ ಕೆಟ್ಟು ನೆಂಟರ ಸೇರುವುದು ಬಲು ಕಷ್ಟದರೆಯಳು ರಾಮ ರಾಮ ಈರು ಒಂಜಿ ಪುಟ್ಟತ್ತ ಮಾತ್ರ ಓದಿನಿ ಆಯ್ತಾ ಬುಕ್ಕೊಂಜಿ ಪುಟ್ಟ ಎಂಜಿನ ಬರೀತೀರಿ ಗೊತ್ತಂడి ಇಷ್ಟ ಇದ್ದರೆ ಎಲ್ಲಿ ಬೇಕಾದರೂ ಸೇರಬಹುದು ರಾಮ ರಾಮ ಸಿದ್ದು ನಮ್ಮ ಇಷ್ಟದ ಮಿತ್ತುಪ್ಪನೆ ಇಷ್ಟ ನಡಬಹುದು ಸೇರೋಣ ಇದಾನೆ ಈ ಅಂಚ ಬನ್ಪಣ ಬಕ ಈ ಬನ್ಪಡ ಯಾನ ಬರ್ಪ ಯಾನ್ ಉಳ್ಳೆತ್ತ ಈರೆನ್ನ ಬೆರಿಯ ಬಲೆ ಪೋಯ್ ಪೋಯ್ ಉದಿದಿ ನೇಸರೆ ಪೋಡೋಡ ಬಯಲೆ ಉದೈವಂತೆನ ಗಜು ಓ